Hello, madam. Door open. Madam. Kite Meesho the parcel on red. First time, I open one for lunch and eat it. Boring as a body gone on the army. I need a color. That I. Mini capsule. Don't forget to Hi subscribe. guys, my regular bulb for this Melo guys in Sunday available and the other Pandana kite Meesho the parcel on red. Murani code by then, code Madana by then. First time, I open one for lunch and eat it. But then I could open month up on under the dress curtain and chadu. Code by another tomate. Dadan open up pan. The dada item panda. And dada panda. We dada open. For a couple of days. Open the dada panda lip liner brown color. Got the wash shade. Tick on the colon padapuka. Same in cheap and the Tandan 65 neck matra 90. Brown color. Shokundu Swiss Beauty. Akla. The part of Jan under a function. One and a lips great the match up. Yana Ramura the Tonde. Condor. Then the Swiss Beauty the Kala and the Meesho the look on the super mat Yandu Angadi 65. There are pink, light pink. Inko awedde thoja tunje. Bete lipstick shade gedde thoju. And ink brown color body tana gijjand. Anche anda bako inekunde thoni. 65 ಒಂದು ಮೀಶೋಡು 95 ಏತಾ ಇತ್ತನ್ ಮತ್ತೆ ಡಿಸ್ಕೌಂಟ್ ಅವನೊಂದಕ್ಕೆ ಯುಗಾದಿ ಲೆಕ್ಕ ನಾನು ಏಪನದ ಫಂಕ್ಷನ್ ಪೋನಾಗ ಅನ್ಕ್ಲೆ ಪಾರ್ ತೋಜವೆ ಎಂಚಿ ತೋಜಿನು ಒಂದು ಬೊಕ್ಕ ಲಿಂಕ್ ಬೋರ್ಡ್ ಅನ್ನ ಡಿಸ್ಕ್ರಿಪ್ಷನ್ ಪಾರ್ದಿಪ್ಪೆ ಮೀಶೋದ ತone ಬೋರ್ಡ್ ಆಯ್ತು ಬೊಕ್ಕ ಒಂದು ತone ನೆಕ್ಸ್ಟ್ ಸೆಕೆಂಡ್ ಒನ್ ಬಾಕ್ಸ್ ಕೊಡ್ತೇವೆ ಒಂದು ಲಿಪ್ಸ್ಟಿಕ್ ಒಂದು ಲೆಂಕ್ ಬ್ರೌನ್ ಕಲರ್ದು ಬೂಡಿತ್ತೆ ಲೆಂಕ್ ಹಂಗೆ ರೋಲ್ ತಿಕ್ಕಿನ ಬ್ರೌನ್ ಕಲರ್ ಇದು ಬ್ಲಷೀಸ್ ತಕ್ಕಲ ಮೂರನೇ ಹಜರ ಬೋಡಿಗೆ ಅವನುಂಡು ಯಾವನು ಎನ್ನಿದನ ಕಲರ್ ಬರಡು Wow, brown color, parimala red and chocolate. Shokundanda apane ante paaduji. Nama lipstick paadradom ye pala lip balm powder. Ijuna lips hala. Denk mast istand undala mast istand. Mast shokundu netta link la description paadipe lipstick pandu. Netta link la paadipe lip liner pandu lips description board anda Meesho purchase manpule. Boka yan murani angadidu lipstick idutondende. Avula ande onthara inchane bodittu nenku inchane bande tonna. But color andala okay eddendu and antun edde maayanadalaka. Chocolate parimala red and chocolate. And antunu maayanadalaka venkedda. ಚಂದ್ರೊಡ್ಡ ಮುರಡೆ ಅಂಗಡಿ ಹಿಡ್ದದನ್ನ ನೆಕ್ ಯಾನ ಅಂಗಡಿ ಹಿಡಿಯೋದು ಕೊಡ್ತೇಪ್ಪ ನೆಕ್ಲ 70 ಏತು ಕೊಡ್ತೆ ನೆಕ್ ಏತು ಬಂಡ ನೆಕ್ ಏತು ನೂತ ಆಜ 107 ಆಯ್ತಾ ಸಮಥಿಂಗ್ ಉಂಡು ಸೈಡ್ ಪಾಡು ಸ್ಕ್ರೀನ್ ಶಾಟ್ ಇಂಕ್ ಕರೆಕ್ಟ್ ನೆನಪಿಚ್ಚಿ
ಅಂಚ ಎನೆ ಪಂಡ ಫಂಕ್ಷನ್ ಪೋನಾಗ ಪಾಡ್ನಂಗೆ ತೋಜು ಎಂಚ ಉಂಟು ಮಸ್ತ್ ಶೋಕ್ ಉಂಡು ಬಾಕ್ಸ್ಲೊಂದು ಬ್ಲಷ್ ಇಸ್ತಕ ಇಪ್ಪ ನನ್ನ 11ಗೆ ಬರ್ಡೇ ಉಂಡು ಅಪ್ಪಂಗ ಪಾಡೆ ఏ పల పాడరు బల్లి ఎప్ప గంటలు కూడా పాడు దుమ్ములు ఇబ్బాం పాడు ఇచ్చిండో ఇప్పుడు కెమికల్ అట్లా అంచాం బొక్క ఇంట్లో ఇన్ని తిండి దాల మంచి కరెంಟ್ ಇಜ್ಜನತ್ತು ಕೊಡೆ ಅಂಚ ಒನಸ್ಕೊಂಡು ಕೊಡತ್ತಿ ಕಜಿಪು ಕೋಡಿದ ಕಿತ್ತಿ ಸಾರು ಮುಖದಾಗ ಮಂಚಿ ಟಿಕ್ ಟಿಕ್ ಮಾಡ್ಕೊಂಡು ಗಂಟೆ ಒಂಬರಾನು ವನಸ್ಸೆ ಎಂಕ್ಲೆ ಕೋಡೆ ಕರೆಂಟ್ ಇಜ್ಜನ ಕೋಡೆ ಬಯ್ಯ 5 ಗಂಟೆ ಪೋತಿನ ಕರೆಂಟ್ ಇನಿ ಬೊಲ್ಪ ಬೈತುಂಡು ಅದೊಂದು ಗೊತ್ತಿಜ್ಜಿ ಅದನ್ನು ಗೊತ್ತಿಜ್ಜಿ ರಾತ್ರಿ ಇಡೀ ಕರೆಂಟ್ ಇಜ್ಜಾನು ಬೊಲ್ಪ ಬೈತುಂಡು ಇಂಚಂದು ಗೊತ್ತಿಜ್ಜಿ ಎಂಕ್ಲೆನ್ಯಾ ಅದನ್ನು ಹಾಳಾದಿಪ್ಪು ಇನಿ ಮಧ್ಯಾಹ್ನ ಆದಿಪ್ಪು ಕರೆಂಟ್ ಟ್ಯಾಂಕ್ ಇಲ್ಲ ನೀರು ಖಾಲಿ ಆದಿತ್ತು ಅಂಚಂತು ಬತ್ತುಂಡು ಕರೆಂಟ್ ಎಂಕ್ಲಿಗಿನಿ ಒನಸ್ಸು ಕಜಿಪು ಕಿತ್ತಿ ಸಾರು ಉಂಡು ಕೋಡೆದ ಯಾನು ಕೊಜಪುಲಾಪ ಕುಪ್ಪಡ್ಲು ಕಾಂತು ಉನ್ನೋಡು ನಸ್ವಾಯಿ ಬೊಕ್ಕೆನ ಮೋನು ಅದನ್ನು ಕಿರ್ಮೊಂದು ಉಂಡು ಚೂರು ಕಡ್ದಿಂಚ ಅದೊಂದು ಗೊತ್ತಿದ್ದಿ ಅದೊಂದಲ್ಲಿ ಮಲ್ಪುಡಿತ್ತೆ ಮೋನಿಗೆ ಒಂಚಿ ಪೂರ ಗಜ್ಜಿ ಬುಂಡಿದ್ದಿದ್ಯ ಚೂರು ಕಮ್ಮಿ ಅಕಡೆ ಮಸ್ತ್ ಕಿಮ್ನಿ ಅನ್ನೋರು ಕುಜಲ್ ಬುಡಿಯತ್ತೆ ಮಸ್ತ್ ಕಿರ್ಮರ ಸ್ಟಾರ್ಟ್ ಅಂಡು ಅರಶಿನ ಪೂಜೆನ ಬೆಸ್ಟ್ ಬಟ್ ಅರಶಿನ ಪೂಜೆನ ಮಸ್ತ್ ಇಂಚು ಕೊಡ್ತು ದಿಯೋಡ ಮಾಡ್ತದೆ ಫೇಸ್ ವಾಶ್ ಉಂಡು ಐನೇ ಚೂರು ಪೂಜೆ ಸ್ಕ್ರಬ್ ಮಾಡ್ಕೊಡತ್ತೆ ಬಟ್ ಅವಳ ಮುಗಿದಿನ ಇನ್ನು ಕತ್ತೆರಡತ್ತೆ ಎತ್ತುಕೊರ್ಪಾರ ಗಂಟೆ ಬರ್ತಿ 10 ಗಂಟೆ ಅಂಡು ಬೊಕ್ಕ ಇನ್ನು ಯುಗಾದಿ ಐತೆ ಮಾತೆರೆಗ್ಲ ಹ್ಯಾಪಿ ಯುಗಾದಿ ಇನ್ನು ಯುಗಾದಿಗೆ ಪಾಯಸ ಬಂತಿರೋ ಹೋಯ್ತು ಗೋಧಿದ ಪಾಯಸ ಅಂಚ ಟೇಸ್ಟ್ ಇರುಕ್ಕ ಬಲೆ ಗೋಧಿದ ಪಾಯಸದ ಇದೇ ಪಾಯಸ ತುಕ ಎಂಚಾತು ಟೇಸ್ಟ್ ಗೋಧಿದ ಇಂಕ ಆತೊಂಜಿ ಇಷ್ಟ ಪಾಯಸ ಸ್ವಲ್ಪಗೆ ಮಂತಿ ನಿರ್ಧಾರ ಇಂಕ ತಿಂಕ ಅನ್ನೋ ಒಂದೊಂದು ಪಾಯಸ ಟೇಸ್ಟ್ ತುಕ್ಕಬಲಿ ಮಲ್ಲಜ್ಜಿ ಜೋಕಾತು ಇತ್ತೆ ಪಂಡತೆ ನಮ್ಮ ಮರ್ತು ಇದು ಮೋನೆ ಕಿರ್ಮೂನುಂಡು ಇಕ್ಕದ ಪೂಜೋಡುಂಡು ಒಂದು ನಮ್ಮ ಮರ್ತು ಫೇಸ್ ವಾಶ್ ಖಾಲಿ ಆಯ್ತು ನೆನಂತ ಕಟ್ ಮನ್ಪುಡತ್ತೆ ಕತ್ತೆರಡು ತುಯರತ ಐತಲ್ಲಿ ಕಟ್ ಮನ್ಪನ ಮಸ್ತ್ ತೋಜುಂಡು ಇದು ಯಾನು ಆನಿ ಸಾಧಾರಣ ಏಪ ದೀಪಾವಳಿ ಟೈಮ್ ತೊಂದ ಕ್ರೀಮ್ ಬೊಕ್ಕ ಮಮರ್ತ್ ಕ್ರೀಮ್ ಬೊಕ್ಕ ಫೇಸ್ ವಾಶ್ ಒಟ್ಟಿಗೆ ತೊಂದ ಏತಾತ್ನ ಗೊತ್ತುಂಡೆ 260 ಅಂದಿ ಫೇಸ್ ವಾಶ್ಗೂ 260 ಕ್ರೀಮ್ಗುಲ 200 ಏತ 500 550 ಏತ ಆತು ಅಕ್ಲ ಮಮರ್ತದಕ್ಲ ವೆಬ್ಸೈಟ್ ಇತ್ತಿನದು ಇಟ್ಟು ಇದು ತೊಂದು ನೆಟ್ಟು ಸ್ಕ್ರಬ್ಲು ಹಾಪುಂಡು ಫೇಸ್ ವಾಶ್ಲು ಹಾಪುಂಡು ಖಾಲಿ ಒಂದು ಹೊತ್ತು ನಾನು ಇಂದತ್ತು ವೈವಟ ಅವನು ಅದು ಕಾಸ್ಟ್ಲಿ ಅದು ಹೋಗ್ಕಡೆ ಪತಂಜಲಿ ಇದಿತ್ತು ನೋಡೋದಿಲ್ಲ ನೆಕ್ಸ್ಟ್ ಅಲವೇರದ ಇದನ್ನ ಹಿಮಾಲಯದ ಮಸ್ತ್ ಎಡ್ಡಪ್ಪ ಮಾತ್ರ ವಾಶ್ ಮಸ್ತ್ ಐಟ್ ಬೇತೆ ಬೇತೆ ಫ್ಲೇವರ್ ಇಪ್ಪುಂಡು ಯಾನು ಉಪ್ಟ ಅಂದಿತ್ತೊಂದು ಐಟ್ ಬೇತೆ ಬೇತೆ ಉಂಡು ಬೇತೆ ರಾಗಿದ ಒಂದು ಸ್ಕ್ರಬ್ದ ಲೆಕ್ಕ ಐಟ್ ಬಿತ್ತು ಬಿತ್ತು ಅಂಚ ಒಂದು ಸುಮಾರು ಟೈಮ್ ಅಂಡ ದೀಪಾವಳಿ ಟೈಮ್ದು ತೊಂದು ಇತ್ತು ಖಾಲಿ ಉಂಟು 50 ml 250 ml ಗೊತ್ತಿಜ್ಜಿ ತೂತ ಅನ್ಪೇನೆ 50 ml ಅಂದು
ಬಲ್ದಾನ್ ಮೊನೆ ಇದು ಮೊಂದೆಕ್ಕ ಚೂರು ಬರ್ತಾಯಿ ಬೊಕ್ಕ ಯಾನು ಏಪಲ್ ಇಂಚ ಮನ್ಪುಜಿ ಯಾನು ನಿನ್ ಕಿರ್ಮು ಒಂದು ಇಂಚ ಮನ್ತೀನಿ ರಪ್ಪ ರಪ್ಪ ಟೈಮ್ ಹೊಳ್ತಿ ಕುಂತುಲೆ ರಪ್ಪ ರಪ್ಪ ಒಂದೆಕ್ಕು ಮೊಂದೆಕ್ಕೆ ಚೂರು ಫ್ರೆಶ್ ಫೀಲ್ ಆಪು ಮೊಂದೆಕ್ಕೆ ಇದು ಸೆಕೆ ಆತೆ ಮಸ್ತ್ ಮುಳ್ಪಣ್ಣದ ಎಂಕ್ಲೆ ಆತ ಸೆಕೆ ಇಜ್ಜಿ ಪಂಡ ಫುಲ್ಲು ತೋಟ ಸುತ್ತಲ ತೋಟ ಕಂಚಿ ಗುಡ್ಡೆ ಬೊಕ್ಕ ತೋಟಗ ನೀರು ಬುಡ್ನಂತೂ ತಂಪಾಪುಂಡು ಸೆಕೆ ಆಪುಜಿ ಬಗ್ಗೆ ಇಲ್ಡು ರಾತ್ರಿ ಎಲ್ಲ ಆತೆ ಬೊಕ್ಕ ಪಿದೈ ಪೂರ ಪೇಂಟೆಡ್ ಪೂರ ವಾಸಕ್ಕೆ ನೆನಕ್ಲೆ ಒಂಜಿ ಕೈ ತೋಜಪ್ಪ ಬಂದೆ ನೆಂಕು ಜಾತ್ರೆ ದತ್ತೊಂದ 20 ರೂಪೀಸ್ ಐಟಮ್ ಇಪ್ಪುಂಡತೆ ಬಳ್ಳ ಮಂಜಡೆ ಅಪ್ಪನ ದತ್ತೊಂದ ಇಂಚ ಪೂರ ಕಿರ್ಮು ನಮಗೆ ಕೆಕ್ಕುಜದ ಇಂಚ ಕೇರು ಬೇರೆ ಪೂರ ಕಿರ್ಮುಬಾರ ಇಂಚ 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 ಕಿರ್ಮು ಮಾತ್ರ ಒಂದು ಕಾಯುಂಡು ಮಾತ್ರ ಜೋರು ಚೋಳಿಲಕ್ಕು ಹೋಯ್ತು ಇಂಚ ಕಿರ್ಮುಟ ಶೋಕು ನಾನು 20 ರೂಪೀಸ್ ಐಟಮ್ ದೊಟ್ಟಿಗಿದ್ದ ತೊಂದೊಂದು ಇಂಚ ಬತ್ಕಲ ಬಾಡಲ್ಲ ಆಪುಂಡೆ ಬತ್ಕಲ ಬಾಡಪುಂಡು ಬೊಕ್ಕ ಮಂಡೆ ಕಿರ್ಮುಬಾರ ಆಪುಂಡು ಬೇರೆ ಕಿರ್ಮುಬಾರ ಆಪುಂಡು ಪೆಟ್ಟು ಬಾಡಲ್ಲ ಆಪುಂಡು ನಮ್ಮಲ್ಲೆಂತೂ ಆಡೊಂದು ಬರೋದಿಲ್ಲ ಪ್ರೆಗ್ನೆಂಟ್ ಅಲ್ಲ ಹಲೋ ಮೇಡಮ್ ದೂರ ಓಪನ ಮೇಡಮ್ ಮೂಲ್ತಲೆ ಅಲ್ಲ ಬಂದಿಡು ಬಾಬು ಉಂಟು ಮಿನಕು ಮಿನಕು ಅದು ಮಸ್ತ್ ಪಾಪ ಹೆಣ್ಣಿಲ್ಲ ಮೂಜಿ ಪುಚ್ಚಿಲಡು ಮಸ್ತ್ ಪಾಪ ಅಣ್ಣ ಮೋಲೆ ಅಲ್ಲಿಗೆ ಅಲ್ಲಿಗೆ ಮಣ್ಣು ತಿಂದ್ರೆ ಆಸೆ ಉಂಟು ಮಣ್ಣು ತಿನ್ನೋದಿಲ್ಲ ಅಲ್ಲಿ ಪ್ರೆಗ್ನೆಂಟ್ ಆಯ್ತು ಅಲ್ಲಿ ಅಲ್ಲ ಅಲ್ಲ ಏ ಕಿರ್ಮು ಅದು ಕ್ಯಾನ್ ಕಿರ್ಮೆ ಅಲ್ಲ ಸ್ವಲ್ಪ ಪಜ್ಜಿರ್ಲ ತಿನ್ನೋದಿಲ್ಲ ದಾದನ್ ಪಂಡ್ರಿಚ್ಚಿ ಓ ನವಿಲು ಸೌಂಡ್ ಕೇಂಡು ಅಂಚಿ ಹಿಡ್ದು ಅಲ್ಲೆಲ್ಲ ಅವಳು ಫೋನುಂಡು ತೋಜನ ಅಂಚಿ ಫೋನು ಉಂಡಲೆ ಫೋನುಂಡು ಇನಿತ ವೆದರ್ ಮಸ್ತ್ ಕೋಲ್ಡ್ ಉಂಡು ಪಂಡ ಮೋಡ ಉಂಡು ಮಸ್ತ್ ಸೆಕೆ ಪುರ ದಾಲುಜಿ ಮೋಡ ಉಂಡು ಗಾಳಿಲ ಬರೋನುಂಡು ಎಡ್ಡಿಡು ಎನ್ನಟ್ಟು ಪುಚ್ಚೆನು ಕಿರ್ಂದಿಯದೆ ಅಂತ ಬೆಕ್ಕುವ ಸೋಕುಂಡು ಕೈ ತಾಟಲೆ ಅವ ಹೆಂಗಿಲ್ಲ ಆತನ ಮಲ್ಲಿಗೆ ಬೇಯ್ತ ಆತನ ಮಲ್ಲಿಗೆ ಕಲರ್ ಕೆಂಪು ಕೆಂಪು ಆತನ ಯಾನಿತ್ತ ಪೊಡಿ ಕಟ್ಟೊಂದುಲ್ಲ ಇದು ಕಟ್ಟು ತುಮಗಿ ಪೊಡಿತಾರ ರಪ್ಪ ಹಾಯ್ ಗಾಯ್ಸ್ ಇತ್ತ ಗಂಟೆ ರೆಡ್ ಅಂಡ್ ಬೇಲು ಪುರ ಅಂಡ್ ಮೆಗ್ಗೆ ಪೇರ್ ಬೋರಿ ಒಂದು ಬೆಲೆ ತೋಜೋಯ್ happy ದೇಂಕ್ಲಂ ಬೋರೆ ಆನ್ಮಗಿ
ಕೊಳ್ತಿಲ್ಲ ಬೇ ಯೂಟ್ಯೂಬ್ ಬಿಡುವರ್ಪ ಫೇಮಸ್ ಅಪ್ಪ ನೆಂಗಿತ್ತೆ ಬಡ ಒಂದುಂಡು ಜೋರು ಗಂಟೆ ರಡ್ಡು ಕರಿಂಡು ರಡ್ಡು ಕಾಲ ಒಂಬತ್ತು ಉಣ್ಕ ಕಜಿಪು ಮಾತ್ರ ಬಟಾಟೆ ಅಂಚ ಮನಸ್ಸು ಮಾಡ್ಕತ್ತೆ ತಿಳಿ ಆಂಡ್ ಬೆಚ್ಚ ಬೆಚ್ಚ ಉಂಡು ಇತ್ತೆರಡು ಜೋಕ್ಲು ಬೈದರು ಆಕಲ ಇಲ್ಲಾಡು ಫಂಕ್ಷನ್ ಪನ್ನ ಬೂತಾಗ ಅಂಚ ಆಕಲು ಪೇರು ಬೋರ್ಡ್ ಬಂದಿತ್ತಾರೆ ಅಂಚ ಮಧ್ಯಾಹ್ನ ಬರೀನಿ ಬೈದರು ಆಕಲ ತೋಜವೆ ಬಾಯ್ ಅವ ಗೈಸ್ತಲೆ ಅನ್ಕೋಡೆ ಮೆತ್ತೆ ನೀರು ಪಾರ್ದಿತ್ತ ಕೋಡೆ ಪಾತ್ರೆ ಪಾರ್ದಿತ್ತೀನಿ ತರಕ್ ಪಾಡ್ರೆ ಅಂದು ಅಂಚೋ ಇತ್ತು ಇಂಚಾತು ಮಲ್ಲಾತು ದಪ್ಪ ದಪ್ಪ ಆತಂತದೆ ಕಡೆ ಓಡು ಇದು ಮೂಲೊಂಜಿ ಮೆಂತು ಓಪನ್ ಆತಂದೆ ಪಚ್ಚೆ ಕಲರ್ ಇನ್ನೊಂದಿತ್ತ ಕಡೆ ಓಡು ಬೊಕ್ಕ ಮೊಸರು ಪಾಡು ಇಂದ ನಿಂಚ ನೀರನ್ನೇ ಪಾಡು ಒಂತೆ ನೀರು ಗುಚ್ಚಿಂತಿರ್ತಾನು ಟಿಫಿನ್ ಬಾಯಿ ಓಪನ್ ಮಾಡ್ತಾನೆ ಬುಕ್ಕೊಂತ ಮೊಸರು ಪಾಡು ಬುಕ್ ಪಾಡು ಅವರಂದೇನು ಗ್ರೈಂಡ್ ಮಾಡ್ತಾನಗ ಇದು ಸಾಧಾರಣ ಇದು ಸಣ್ಣ ಉಂಟು ನೆಕ್ಕಿತ ಮೊಸರು ಪಾಡ್ಗ ಇದು ಡ್ಯಾಂಡ್ರಫ್ ಇತ್ತನ ಮೊಸರು ಪಾಡು ಇದೆ ಪಂಡ ಎಟ್ ಬೊಕೊಂಜಿ ವಿಟಮಿನ್ ಇ ಕ್ಯಾಪ್ಸೂಲ್ ಯಾನ್ ಮಂಡೆಗೆ ದಾದ ಪಾಂಡಲ್ಲ ಅಂದೇನು ಪಾಡ್ವೆ ಜಾಸ್ತಿ ಕಟ್ ಮಂತ್ ಪಾಡ್ಕ నేనోరా గ్రైండ్ అంటాను అంట పేస్ట్ రెడీ అండ్ ನನಗೆ ಇದು ಚೂರು ದಪ್ಪ ನೆಕ್ಸ್ಟ್ ಚೂರು ನೀರು ಪಾಡ ಮಶ್ರೂಮ್ದೆಲ್ಲ ಕಾತು ಹಾಯ್ ಗಾಯ್ಸ್ ಯಾನು ಪಾಡ್ಯ ಮೆತ್ತೆ ಕುಜಲ್ಗೆ ಮೆತ್ತೆ ಮೊಸರು ಬೊಕ್ಕ ಈ ವಿಟಮಿನ್ ಇ ಕ್ಯಾಪ್ಸುಲ್ ಅವು ತಿಕ್ಕೊಳತ್ತಿದ್ದೆ ಅವು ಪಾಡ್ನಿ ಮೂಜಿ ಯಾನ್ ಪಾಡ್ಯ ಮೆಗ್ಗೆಗ್ಲ ಪಾಡ್ಯ ತುಯ್ಯಾರ ತನಿಕ್ಲೆ ಬೊಕ್ಕ ಜಾಸ್ತಿ ಆಯ್ನ ಮೋನೆಗ್ ಪೂಜೆ ಮೊಸರು ಪಾಡುಂದಿಜ್ಜಿ ಪಾಡ್ನಲ್ಲ ದಾಲ ಆಪುಜಿ ಕುಜಲ್ಗೆ ಕಂಡೀಷ್ನರ್ ಅದು ವರ್ಕ್ ಮಾಡ್ಪುಂಡು ರಫ್ ಮೆತ್ತೆ ಪನ್ನ ರಫ್ ಆಪುಜಿ ನೈಸೇ ಆಪುಂಡು ಡ್ಯಾಂಡ್ರಫ್ ಅಂತೂ ಪೋಪುಂಡು 100% ಪೋಪುಂಡು ಬೊಕ್ಕ ನಮ್ಮ ಕೊರ ಕುಜಲ್ ಮಂಡೆ ಕಿರ್ಮೊಂದು ಇಪ್ಪುಂಡು ನಮ್ಮ ಇಂಚೆ ನಾರ್ಮಲ್ ಅದು ಕಿರ್ಮುನ ನೆನಪ ಎಣ್ಣೆ ದಿಪ್ಪ ಆಂಡ ಡ್ಯಾಂಡ್ರಫ್ ಆದ ಕಿರ್ಮುನ್ ಡ್ಯಾಂಡ್ರಫ್ ಆಂಡ ಹೇರ್ ಫಾಲ್ ಆಪುಂಡು ದಾಯಪ ನಾವು ಇಂಚ ಕಿರ್ಮು ಆತೆ ಅಪ್ಪಾಗ ಅಲ್ಪ ಫಂಗಲ್ ಇನ್ಫೆಕ್ಷನ್ ಅಲ್ಲಿ ಕಂಚ ಆದಿಪ್ಪು ಗೊತ್ತುಜಿ ಅದಕ್ಕೋಸ್ಕರ ಯಾನ್ ಪಾಡ್ನಿ ಬೊಕ್ಕ ಇಂಚಿನ ದದನ ಮಂಡೆಗೆ ಪಾಡೊಂದು ಇಪ್ಪುಡು ಡ್ರೈ ಆಪುಣದು ಇದು ಒಂಬುಗು ಪೂರ ಅಂದೇನು ಮಂಡೆಗೆ ಪಾಡ್ದು ಒಂಜಿ ಹಾಫ್ ಆನ್ ಅವರ್ ಬುಡ್ನ ಯಾವು ಬುಂಡ ಜಾಸ್ತಿ ಅನ್ನ 1 ಗಂಟೆ ಬುಡ್ನ ಯಾವುಂಡು ಬೊಕ್ಕ ಕೆಲವೇರಿಗೆ ಐದು ಜಾಸ್ತಿ ಬುಂಡ ತರಟ್ಟು
ಈ ಪಿತ್ತ ಪುರ ಆಡಿಲಕ್ಕುನ ಅಂಚ ಪುರ ಪಂಪೇರು ಇದು ಆಂಪುರ್ದಿತ್ತ ಒಂಜಿ ಗಂಟೆ ಆಂಡು ತರಬೇನೋ ಮಂಡೆ ಬೇನೋ ಮಂಡೆ ಉಂದುಂಡೈತೆ ಎಣ್ಣೆ ಪಾಡ್ರೆ ಬಲ್ಲಿ ಡ್ರೈ ಕುಜಲಿ ಇಪ್ಪುಡು ದಯ ಪಂಡ ಈತ ಆಲ್ರೆಡಿ ನಮ್ಮ ಎಣ್ಣೆ ಪಾಡ್ದಿತ್ತಂಡ ಪಿರಂದೇನು ಪಾಡ್ನಾಗ ಮಸ್ತ್ ಶಾಂಪು ಯೂಸ್ ಆಪುಂಡು ಪಂಡ ನಮಾನಿ ಮಸ್ತ್ ಶಾಂಪು ಯೂಸ್ ಮಂತಂಡ ಎಂದು ಪಾರ್ದ್ಲ ಪ್ರಯೋಜನ ಇಜ್ಜನ್ಲ ಕಾಪುಂಡು ಅದಕ್ಕೋಸ್ಕರ ಡ್ರೈ ಕೂಜಲಿಗೆ ಪಾಡುಡು ಖಾಲಿ ನೀರಿಡೆ ವಾಶ್ ಮನ್ಪುಡು ಅಂಚಲ ಮೆತ್ತದ ಸ್ಮೆಲ್ ಪೋಡು ಅಂದ ಮಾತ್ರ ಶ್ಯಾಂಪು ಪಾಡುಡು ಬೊಕ್ಕ ನೆಕ್ಸ್ಟ್ ವಾಶ್ಗೆ ಪಾಡುಲೆ ಶ್ಯಾಂಪು ಅಂಚ ಗೊತ್ತುಜಿ ಮಸ್ತ್ ಸ್ಮೆಲ್ ಬತ್ತನೆ ಅಂಚೂರು ಶ್ಯಾಂಪು ಪಾಡುವೆ ಈಜಲ ಪಾಡುಜಿ ಅಂಚ ಸರಿ ಗೈಸ್ ಇನ್ನಿತ ಈ ಸಿಂಪಲ್ ವ್ಲಾಗ್ ನೀಡಗೆ ಎಂಡ್ ಮಂತೊಂದುಲ್ಲೆ ಏರ್ ಪೂರ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಪುರ ಅಕ್ಲು ತೂವೊಂದುಲ್ಲಾರ ಅಕ್ಲು ಪೂರ ಸಬ್ಸ್ಕ್ರೈಬ್ ಮನ್ಪುಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮನ್ಪಂದು ತೂವೊಂದುಲ್ಲಾರ ಅಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತ್ ತೂಲೆ ಬೊಕ್ಕ ಏನ ನ್ಯೂ ಹೊಸ ವೀಡಿಯೋ ಬನ್ನ ನೋಟಿಫಿಕೇಶನ್ ಬರ್ಪುಂಡು ನಿಕ್ಲಿಗೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್